ಹಾಯ್ ಬೊಕ್ಕ ಯುಗಾದಿ ಮುಗಿತಾರ ಮಾತೆರ್ಲೆಂಚಲ್ಲ ಮಾತೆರೆಗ್ಲ ಸೊಲ್ಮೇಲು ಮಸ್ತ್ ದಿನ ನೆನ್ಕೊಂಡೆ ಅನ್ ಪಾತೆರಂದೆ ಬೊಕ್ಕ ಯುಗಾದಿನ ಮತ್ತೆ ಎಂಚ ಆಚರಿಸ್ತಾರೆ ನಿಕ್ಲೆನ ಪೂರ ಎಂಚ ಆಚರಿಸವೇರು ಎಂಕ್ಲೊಂದು ಸಿಂಪಲ್ ಆದ ಆಚರಿಸವ ತೋಚ್ಪಾಯತ್ತೆ ಕೋಡಂಚ ಬೊಕ್ಕ ಅವೇ ನಂಗೆ ಹೊಸ ವರ್ಷ ನೆಟ್ಟ ಹತ್ರ ಹಿರಿಯಾಕ್ಲೆ ಪೂರ ಬಳಸಿ ದೀಪನ ಹಂಚಿನೊಂದು ಕ್ರಮ ಉಂಡು ಅಂಚನೆ ಡ್ರೆಸ್ ತೆತ್ತಂಡು ಹಾಕ್ಲಿಕ್ಕೆ ದೀಪನ ಹಂಚಿನೊಂದು ಕ್ರಮ ಉಂಡು ಮಾತ ಮಲ್ತಂಡು ನಿಕ್ಲೆಗ್ಲ ಪೂರ ತೋಜೆ ನಿಕ್ಲೆಗ್ಲ ಇಷ್ಟ ಆಯ್ತು ನಂದೇನು ಬೊಕ್ಕ ನಿಕ್ಲೆಗ್ಲ ಪೂರ ದಾದ ಮಲ್ಪೇರು ಅವೇ ನಿಂಗೆ ಕಮೆಂಟ್ ಪನ್ಲೆ ಬೊಕ್ಕ ಮಾತೆರ್ಗ್ಲ ಬರ ಪನ್ಪೆ ಸೊಲ್ಮೇಲುಂಡು ದಾಯ ಪಂಡ ನಿಕ್ಲೆನ ಇಷ್ಟ ಮಲ್ಪಾರ ಪೈಕೆ ಮಾತೆರ್ಲ ಕಮೆಂಟ್ ಮಾಡಿದಾರೆ ಅಂತ ಮಸ್ತ್ ಇಷ್ಟ ಅಂಡೆ ಬೊಕ್ಕ ಇನಿದಾದ ಮಲ್ಪುನು ಒಂದು ನಮ್ಮ ಪೋಪ್ನಡೆ ಪೋದಾನೆ ಪೋಪ್ನ ವಾತ ಪೋದು ತೂದು ಬತ್ತ ಇತ್ತ ಇನಿದಾದ ಮಲ್ಪುನು ಪಂಡ ಇತ್ತು ದುಂಬತೆ ಮಸ್ತ್ ದುಂಬುಗು ದಾದ ಮಲ್ಪುನು ಇಂದು ಇನಿ ಒಂದು ಜ್ಯೂಸ್ ಮಲ್ಪುನ ತೋಚ್ಪಾವೆ ಮಲ್ತದು ಪರ್ಕ ಅವೇ ಜಂಡ ಪರ್ಕಾತಿ ನಾನು ನಿಕಲ್ಡ ಜ್ಯೂಸ್ ಮಲ್ಪುಗ ಪಂಡೆ ಅವು ಒಯ್ತಂದು ಪಂತಿಜತೆ ಒಂದು ನಮ್ಮ ಇತ್ತ ಈ ಸೆಕೆತ್ತ ಕಾಲಡು ಈ ಒಂದು ಅಲೋವೆರಾದ ಜ್ಯೂಸ್ ಎಡ್ಡೆ ಹಾಪುನು ದೆಪ್ಪುಗ ಒಂದು ತುಲೆ ಅಲೋವೆರಾ ಒಂದು ತುಲೆ ಇತ್ತದೆತ್ತ ಮತ್ತು ಪತ್ತೊಂದು ಪೋಯಿ ಒಂದೆತ್ತ ಸೈಡ್ ಇಂಚ ತೆಪ್ಪೊಡು ಅಂತ ಇತ್ತ ತುಲೆ ಈತ ಕೈ ನಮ್ಮದೆ ತೊಂದ ನೆತ್ತ ಕೈನ ಕಾಯ್ತ ಸೈಡ್ದ ಮುಳ್ಳು ತೆಪ್ಪೊಡು ಸೈಡ್ದ ಮುಳ್ಳು ತೆತ್ತದು ರಡ್ಡಿ ಸೈಡ್ಲ ಮುಳ್ಳು ತೆಪ್ಪೊಡು ತುಲೆ ಇಂಚ ಮುಳ್ಳು ತೆಪ್ಪೊಡು ಮಲ ಮಲ್ಲ ಎಪ್ಪಣ ತೈತ ಅಂತ ಸುಲಭ ಹಾಕೊಂಡು ಈ ಸಪ್ರ ಏನೆಲ್ಲ ಎತ್ತನ ಈ ಅರೆಗಲ ದಿನೊಟ್ಟು ಒರೇ ಒಂಜೊಂಜಿ ಕೊಡ್ಡು ಮಲ್ಲ ಎಪ್ಪುಡು ಒಂಜೊಂಜಿ ಕೊಡ್ಡು ಎಲ್ಲಿ ಎಪ್ಪುಡು ಇತ್ತ ಉನೇನು ಚೂರಿತ್ತಂದ ಚೂರಿಡ್ಲ ಹಾಪುಡು ಇದರ ಕೈಟಿ ದೆಪ್ಪರ್ಲ ಹಾಪುಡು ಮತ್ತು ಚೋಲಿ ಕೈಪ್ ಎಪ್ಪುಡು ಐಕಾತ್ರ ಒಂದು ಚೋಲಿ ಪೂರ ದೆಪ್ಪುಡು ನಮ್ಮ ಒಂದು ಚಮಚೋಡು ಉಂಡತೆ ಭಾರಿ ಸುಲಭ ಹಾಪುನು ಈ ಸೈಡ್ ತೆತ್ತ ಅದು ನಮ್ಮ ಚಮಚೋಡು ಮಲ್ಪಾರ ತುಲೆ ರಪ್ಪ ಹಾಪುನು ಫಾಸ್ಟ್ ದಾಲ ನಿಧಾನ ಹಾಪುಜಿ ಬೊಕ್ಕ ಒಂದು ಲಂಚೆ ನಡಿಡ್ತ ಒಲೆ ಇಂಚೆ ಬಿತ್ತು ನಾಡ ಸುಲಭ ಹಾಪುನು ಐಕ್ ನಿಕ್ಲೆಗೆ ಅನ್ನು ಕುಡೋರ ತೋಚ್ಪಾಯಿನಿ ಒಂಚೂರು ಜಾರು ಉಂಡು ಅಂಚಾದ ಒಂಚೂರು ನಂಗೆ ಹತ್ತಾರೆ ಅಲ್ಲ ಚಮಚೋಡ್ಲ ಆಯ್ತು ಬರ್ಕೊಂಡು
ತೆತ್ತೋಲೆ ಒಂದು ಪೂರ ದೆತ್ತು ದಾಂಡು ನಮನ ಒಂದು ನಿಜ ಪನೋಡಂಡ ಸಾಧಾರಣ ಒಂಜಿ 2 ಲೋಟೆಗೆ ಆವಾತಿ ಜಾಸ್ತಿ ಆಪುಜಿ ತುಲೆ ಒಂದು ಈ ನಮೂನಿ ಬರ್ಪುಂಡು ನೋಳಿ ಇಪ್ಪುಡು ಉನೇನು ನಮ್ಮ ಮಿಕ್ಸಿಡ್ ಪಾಡ್ದು ಸಣ್ಣ ಮಲ್ಪೊಡು ಅಂಡ ಉನೇನು ಪೇರುಡು ಪರ್ರಲ್ಲ ಹಾಪುಡು ಒಂದು ನಮ್ಮ ಇನಿ ಜ್ಯೂಸ್ ಮಲ್ಪುಂಡು ಅಂಚಾದ ಪೇರು ಪಾಡೊಂದು ಜಾನ ಎಂಚ ಮಲ್ಪುಂಡು ತೂಕ ಉನೇನು ಮಿಕ್ಸಿ ಮಲ್ಪುಗೈತೆ ಒಂದು ಎಲ್ಲಿ ಆಯ್ನೆಟ್ಟ ಹತ್ರ ಚೋಳಿ ಮಸ್ತ್ ಉಂಡು ತುಲೆ ಈತ ಚೋಳಿ ಬತ್ತುಂಡು ಒಂದು ಚೋಳಿ ನಂಗೆ ದಾಲ ಉಪಯೋಗ ಅಜ್ಜಿ ಅಂಡ ಐತ ಬೊಂಡು ನಿತ್ತು ನಮ್ಮ ಮಿಕ್ಸಿ ಮಲ್ಪಗ ಬೊಕ್ಕ ಎಂಚ ಹಣ್ಣು ಜ್ಯೂಸ್ ಒಂದು ಕೇನ್ಗ ಮಲ್ಪಗ ಒಂಜಿ ಲೋಟೆಗಣ್ಣ ನಮ್ಮ 2 ಚಮಚ ಸಕ್ಕರೆ ಪಾಡೋನ್ಗ ಅಂಚ ಒಂಜಿ ಚಮಚದ ಅಂದಾಜಿ ಮಲ್ಪಗ ಇತ್ತೆ ಪಾಡೊಂದುಲ್ಲೆ ಒಂಜಿ ಚಮಚ ಪಾಡಿ ಒಂದು 2ನೇ ಚಮಚ ಇತ್ತೆ ನಮ್ಮನೇನು ಮಿಕ್ಸಿ ಮಲ್ಪಗ ನಂದು ದೆಪ್ಪು ತೋಪು ಬೇಡ ಅಂತ ನಮ್ಮ ಇತ್ತೆ ಜ್ಯೂಸ್ ಮಲ್ಪುಗ ನೆಕ್ ತುಲೆ ಲಿಂಬೆ ಪಾಡೊಂದುಲ್ಲ ನೆಕ್ ದಾದ ಗೊತ್ತುಂಡಿ ವಿಷಯಂಜಿನ ಬನ್ನಾಗ ಐತೆ ಐಸ್ ಪಾಡೊಂದುಲ್ಲೆ ಏರೆಗೆ ಉಬ್ಬೆಸ ಪುರಂಡು ಅಕ್ಲೆಗೆ ಐಸ್ ಬುಡ್ಚಿ ಉಬ್ಬೆಸ ಇಜ್ಜಂದಿನ ಅಕ್ಲೆಗೆ ಐಸ್ ಪಾಡೋಲಿ ಎನ್ನ ಮರ್ಮೈಗೆ ಐಸ್ ಕನದ್ದೆ ಅವಂತ ಮಲ ಉಂಡು ಅಂತ ಪೀಸ್ ಮಲ್ಪಂಗ ಈತ ಮಲ್ಲ ಐಸ್ ಪಾಡುವ ಸಕ್ಕರೆ ಪಾಡ್ದೆ ಮಾತೆ ರೆಗ್ಲ ಬುಡವ ಪಿನಂತ ಪಾಡ್ದೆ ಒಂದೇ ಕೈ ಸಿಜ್ಜಿ ಅನ್ನ ಹಿಂಗೆ ಗುಬ್ಬೆ ಸೊಂಡಕ್ಕೆ ಅಂಚಾದ ಹಿಂಗೆ ಕೈಸ್ ಬೊಡ್ಚಿಂದ ಒಂದು ದಾದ ಗೊತ್ತುಂಡಿ ಅಲ್ಲಿ ದಾದ ಶಮಿತೊಂದು ಚಾಟ್ ಮಸಾಲ ಹಾಂ ಚಾಟ್ ಮಸಾಲ ಪಾಡೊಂದಲ್ಲ ಬೊಕ್ಕೇರೆಗ್ಲು ಬೋಡಿ ನಿತ್ತಲ್ಲ ಪಾಡ್ಗ ಐತ ಈತತ್ತು ಯಾವು ಒಂದು ನಮ್ಮ ದಾದ ಗೊತ್ತುಂಡೆ ಇತ್ತೆ ನಮ್ಮ ಮಿಕ್ಸಿ ಮಲ್ತತಿ ಅಲ್ಲವು ಮಿಕ್ಸಿ ಮಲ್ತಿನ ಅಂಚಿನ ನೆನ್ನೆಕ್ ಪಾಡೋನ್ಗ ಪಾಡೊನ್ನೆಡು ದುಂಬು ದಾದ ಪಾಡೋಡು ಶಮಿತ್ ಸೋಡಾ ಪಡ್ಕತ पूरा पाल मात्र सरियावुडु तुले अವು ಇಜಿಡ ಸಮ ಆಪುಜೆ ಇದಕ್ಕೋಸ್ಕರ ಕರೆಕ್ಟ್ ಮಾತ ಲೋಟೆಗ್ಲ ಪಾಡೋದು ನಮ್ಮ ಸರಿಯಾಣ ಒಂಜಿ ಬಾಟ್ಲಿ ಇತ್ತೆ ನಮ್ಮ ಶಮಿತ ಒಂಜಿ ಸ್ಪೂನ್ ಗನಗೆ ಇತ್ತೆ ನಮ್ಮ ನೆನ್ಪಾಡೋನ್ಗ ತುಲೆ ಇತ್ತು ಪಾಡೋನ್ಗ ಸರಿಯಾಣ ದಾಲ ಹೆಚ್ಚು ಕಡಿಮೆ ಮಿಂಚಿ ಈ ನಮ್ಮ ದುಂಬುಗು ಮತ್ತು ಪೋದ್ ಬತ್ತಿನ ಪಗ
ಇಂಚ ಮಲ್ತು ಕುರುಂಡ ಒಂಜಿ ಮಸ್ತ್ ಒಂಜಿ ತಂಪಾಪುಂಡು ಮಸ್ತ್ ಖುಷಿ ಆಪುಂಡು ಆರೋಗ್ಯ ಬ್ಲಡ್ ಅಕ್ಕ ಬಾಯಿ ಬೇನೆ ಮತ್ತು ಇತ್ತಿಂದ ಕಮ್ಮಿ ಆಪುಂಡು ಲತಾಗೊಂತೆ ಬಾಯಿ ಬೇನೆ ಆಗ್ತದೆ ಅಂಚ ಅಲೆಗಳ ಒಂಚೂರು ರೆಡ್ ಆಪುಂಡು ಇದು ತೆಗಿ ಇದು ನೀನು ತೆಗಿ ಕುಡಿ ಕೋಲ್ಡ್ ಉಂಟಾ ಹೇಗೆ ಆಗಿದೆ ಏಪಕ್ಕೆ ಎಂಡಲ್ಲ ಸೂಪರ್ ಅಂದು ಬಂದ್ಪೋನು ಅಂಚಿತ್ತೆ ಆ ನಿನ್ನಡಕ್ಕೆ ಹೆಂಗಂದ ಅಂಚ ನಿನ್ನಡಲ್ಲ ಒಂಚೂರು ವೀಡಿಯೋ ಮಾಡ್ತಂದಲ್ಲೇ ಆಯ್ತು ಎಂಚಾತನು ಕರೆಕ್ಟ್ ಬಂದು ಪೊಕ್ಕಡೆ ಬಂದ್ರಲ್ಲ ದಯಬಡ ನಮ್ಮ ಈತ ಒಂಜಿ ಏರೆಗ್ಲ ಪನ್ಪ ಅವೇನು ಸತ್ಯ ಬಂಡಾಕ್ಲೆಲ್ಲ ಖುಷಿ ಆಪುನತ ಅಂಚ ಆಯ್ಕ ಈತ ಒಂದು ಎಂಚಾತನೊಂದು ಪರ್ದು ತುಲ ಕರೆಕ್ಟ್ ಪರ್ ಹೊರ ಪರಿಯ ಅಂಡಲ್ಲ ಅವು ಗೊತ್ತಾಯಿಡದು ಅಂದ ಐಕ್ ಪಾಡ್ದಿನಿತ್ತು ನಮ್ಮ ಮಸಾಲ ಮತ ಪಾಡ್ದ ಐಕ್ ಒಂಜಿ ಸರಿ ಆತ ನಾವು ಶೋಕ ಆತನ ಅಂಜಂಡ ಕುಲ್ಲ ಮಲ್ಪೊಲಿ ತೂಪುನಾಗ ವೀಡಿಯೋ ತೂಯಿನ ಕುಲ್ಲ ಮಲ್ತದ್ದು ಪರೋಲಿ ಹಾಂ ಸಬ್ಸ್ಕ್ರೈಬ್ ಅಂದ ತೂಯಿನಕ್ಲು ಇಷ್ಟ ಲೈಕ್ ಕೊರ್ದು ಲೈಕ್ ಕೊರಡು ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪೊಡು ಮಲ್ಪಂದಿನಕ್ಲು ಮಾತ ಮಲ್ಪೊಡು ಸರಿ ಅಂಡ ಒಂದು ಮಲ್ದಿನ ಜ್ಯೂಸ್ ಇತ್ತೆ ಸೂಪರ್ ಆತನದ ಎಡ್ಡ ಆತನದ ಎಲ್ಲ ಹಾಕಿದ್ದು ಸರಿಯಾಗಿದೆ ಅಂತ ಅಲ್ಲ ಉಪ್ಪು ಹಾಕಲಿಲ್ಲ ಉಪ್ಪಿಲ್ಲ ಹಾಂ ಸರಿಯಾಗಿದೆ ತುಯ್ಯಾರೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ್ ಲಾಕ್ಸ್ ಬಿದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಯಾಕೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಇಂಚನೆ ನಿಕುಲ್ಲ ಮಲ್ಪಲೆ ಜ್ಯೂಸ್ ಪರ ಮಲ್ತದೆ ಈ ದುಂಬುದ ಟೈಮ್ ಉಡ ನಮ್ಮ ಬೇತ ಮಲ್ಪೊಡಪುಂಡು ಆತು ಉಷ್ಣ ಹಾಪುಂಡು ಆತು ದುಂಬುದ ಚುಟಿ ಕಣ್ಣು ಪೂರ ಮುಚ್ಚಾಯಿನ ಹಾಪುಣದೆ ಐಕ್ ಮಲ್ತು ಪರೋಡು ನಮ್ಮ ಇಷ್ಟ ಆಣತ ನಿಕ್ಲೆಗ್ ಎಲ್ಲ ತಿಕ್ಕು ಎಡ್ಡ ಬಿಡು ಬಾಯ್.